ಹೇಗೆ ಗೊತ್ತಾನೆ ಎಂಟು ಮೂಟೆ ಜಾಸ್ತಿ ಕೇಕ್ ಮಾಡ್ತಾರೆ ರಾತ್ರಿ. ಮರಿಯಾಲ ಸುರಾಂಡ್ ಇನಿ ಕಾಂಡೇಡ್ ದಿಂಚಿಲ ಮುಗಾಲೆ ಗಂಟೆ ದೊಂಬುಲಿಜಿ ದಾಲೆಜ್ಜಿ ಮುಗಾಲ್ ಮುಗಾಲೆ ಗಂಟೆ ತು ನನಗೆ ಗೊತ್ತಾಪುನ್ ಮಧ್ಯಾಹ್ನ ಅಂಡು ಬಯ್ಯ ಅಂಡು ఇంకా అల్పద రోడ్డు అవస్థೆ ತುಲೆ ಓ ಅಲ್ಪ ಗಾರ್ಡನ್ಗೆ ಪಾಡ್ರೆ ಅಂದು ತೆತ್ತಿ ನುಂಗೆರೆ ಪಾಡ್ದಿತ್ತೆ ಊರೆಲ್ಲ ಗಡಿ ಅಣ್ಣನ ಬಸ್ಸ ಸುರಾಂಡ ಓಲ ಆಪುಚ್ಚಿ ಹಾಯ್ ಎಂಚೊಲ್ಲರು ಪೂರ ಹಾಯ್ ಪನ್ನಕ್ಲೆ ಪೂರ ಹಾಯ್ ಗುಡ್ ಮಾರ್ನಿಂಗ್ ಪನ್ನಕ್ಲೆ ಗುಡ್ ಮಾರ್ನಿಂಗ್ ಪನ್ರೆ ಆಪುಜಿತ್ತೆ ಬಯ್ಯ ಒಂದು ಬತ್ತುಂಡು ಗುಡ್ ಆಫ್ಟರ್ನೂನ್ ಆಯ್ತು ಗುಡ್ ನೈಟ್ ಇತ್ತು ಬೇಗ ಗೊರ್ಚಿಂದು ಗಂಟೆ ಏಲ ಆಪುನಾತ್ರಿ ಇತ್ತು ಬೇಗ ಗುಡ್ ನೈಟ್ ಪನ್ಪುಂದ ಆಗತ್ತೆ ಇನಿ ಎನ್ನ ಯಜಮಾನ್ರನ ಹುಟ್ಟಿನ ದಿನ ಆರೆಂಕ್ ಸರ್ಪ್ರೈಸ್ ಪೂರ ಮಲ್ತುದೇರು ಆಂಡ ಅರೆ ಕೇಕ್ ಇಷ್ಟ ಇಜ್ಜಿ ಅಂಚ ಯಾನ್ ಕೇಕ್ ಮಲ್ತಿಜಿ ತೆಂಜಿ ಅರೆಗೆ ಕೇಸರಿ ಬಾತ್ ಪಂಡ ಇಷ್ಟ ಶೀರಾ ಅಂಚ ಸೀರ ಮಲ್ಪುಗ ಪಂದ್ ಸೀರ ಮಲ್ಪುಗ ಕೋರಿದ ಕಜಿಪು ಕೋರಿ ರೊಟ್ಟಿ ಸೀರ ಅವೇನಿ ಬರ್ತಡೇ ಗಮ್ಮತ್ ಇನಿತ್ತೆ ನಮ್ಮ ಕೋರಿದ ಸಾರು ಮಲ್ಪುಗ ಕೋರಿ ರೊಟ್ಟಿಗೆ ಎಂಚ ಸಾರು ಮಲ್ಪುನು ಪಂದು ತೂಕ ಕ್ಯಾಟ್ರಿಂಗ್ದ ಸಾರು ಕೋರಿದ ರೇಸ ಎಂಚೊಪ್ಪುಂಡು ಅಂಚೆನಿ ನಿಮ್ಮ ಮನ್ಪುಗ ಮುರಣಿದ ಸೇಮೆದಡ್ಡೆದ ಕೋರಿ ಸಾರ್ದಾನಿ ಅನ್ನ ಕೊರಂಟಂದು ಪಂತೆ ಅವಕ್ಕೆ ಲೆವೆರೆ ಪೂರ ಅರ್ಥ ಆಗ್ತಜಿ ಅಂಚ ಇನಿ ಮಂತ್ದೇ ತೋಚ್ಪಾಗ ಪಂದು ಮುಲು 1 ಕಿಲೋ ತಾತು ಕೋರಿ ಉಂಡು ಇಂದು ಊರ್ದ ಕೋರಿದ ಲಕ್ಕನೆ ಉಂಡು ಪೀಸ್ತುನಾಗ ಕೋರಿದ ಲಕತ್ತು ಮಾಸದ ಲಕ್ಕುಂಡು ಊರ್ದ ಕೋರಿದ ಲಕ್ಕನೆ ಆಪುಂಡು ಇಂದು ಬುಲೇ ದಿನ ಟೈಸನ್ ಕೋರಿ ಇನಿ ಐಕ್ ಸಾರು ಮಲ್ಪುಗ ಬಂದು ಐಕ್ ಒಂಜಿ ಹದಾತ ತಾರಾಯಿನ ತೆರೆದಿ ಒಂದೆ ಅಂಚೆನೆ ಮೂಲು ಗೇರು ಬೀಜ ಒಂತೆ ಬೊಕ್ಕ ಒಂಜಿ 4 ಎಸಳು ಬೆಳ್ಳುಳ್ಳಿ ಅಂಚೆನೆ ಒಂಜಿ ಮಲ್ಲ ನೀರುಳ್ಳಿ ಬೊಕ್ಕ ಕಸ್ಕಸ್ಲ ಕೊರಂಟುಲ ಪಾಡು ನೆಡ್ದಾತ್ರ ಕ್ಯಾಟಿಂಗ್ದ ಗ್ರೇವಿ ಎಂಚ ಉಂಡು ಅಂಚೆನೆ ಆಪುಂಡು ಬೊಕ್ಕ ಬೇಸೊಪ್ಪು ಬೊಕ್ಕ ಮೂಲು 15 ಉದ್ದ ಮುಂಚಿ ಒಂಜಿ ಐನಾಜಿ ಕುದ್ಯ ಮುಂಚಿದ ತೊಂದೆ ಒಂತೆ ಪುಳಿ ಮತ್ತೆ ಬಾಕಿದ ಸಾಮಾನು ಪಾಡ್ಗ ಒಂಜಿ ಪುಂಡಿದಾತು ಕೊತ್ತಂಬರಿ ಒಂಜಿ 1/4 ಚಮಚದಾತು ಮೆತ್ತೆ ಜೀರಿಗೆ ಒಂಜಿ ಚಮಚದಾತು ಒಂಜಿ 1/4 ಚಮಚದಾತು ಎಡ್ಡೆ ಮುಂಚಿ ಬೊಕ್ಕೊಂತೆ ಮಂಜಲ್ ಬೆಯ್ಯರ ದೀನಾಗ ನೀರುಳ್ಳಿ ಬೇತೆ ಒಂಜಿ ಮಲ್ಲದಿ ಒಂದೆ ಬೆಯ್ಯರ ದೀನಾಗ ಒಂತೆ ಮುಂಚಿದ ಅರೆಪು ಪಾಡೋಡು ಕೋರಿ ಸಾರು ಮನ್ಪುನಾಂಡ ಇಜಿಂದ ಕೋರಿ ಒಯ್ತೊನುಜ್ಜಿ ಚಪ್ಪೆ ಚಪ್ಪೆ ಉಪ್ಪುಂಡು ಇನ್ನೇನು ಮಾತ ಪೊದುಪುಗ ಮುಂಚಿನ ಪೊದುಪೆರೆ ಪಾಡುವೆ ಐಕ್ ಒಂಜಿ ಚೂರು ಎಣ್ಣೆ ಪಾಡ ನೋಡು ಮುಂಚಿ ಈತ ಕಾಯಿನ ಯಾವ ನನ್ನ ಪೂರ ಪ್ಲೇಟ್ ಇಟ್ಟಿನ ಮಸಾಲೆ ಪಾಡೋದ ಇಕ್ಲಿಗೆ ಈ ವಾರಡು ಕಂಟಿನ್ಯೂ ಚಿಕನ್ದನೇ ವ್ಲಾಗ್ ಬರೋದುಂಡು ದಾದ ಮಲ್ಪುನು ಕೆಲವು ಪೂರ ಬುರಾಡಿದ ಒರಿಜಿನ ವ್ಲಾಗ್ಲು ಬೊಕ್ಕ ಕೆಲವು ಲೈನ್ಡ್ ಬರ್ತ್ಡೇಲಿ ಪೂರ ಬತ್ತುಂಡು ಅಂಚ ಲೈನ್ಡ್ ಕೋರಿದನೆ ಇನಿ ಎನ್ನ ಯಜಮಾನ್ರನ ಹುಟ್ಟಿನ ದಿನ ಮಧ್ಯಾಹ್ನ ಚಿಕನ್ ಟಿಕ್ಕ ಮಲ್ತಿತ್ತೆ
ಪೀಸರ್ಡ್ ಒಂಜಿ ಐನಾಜಿ ಪೀಸ್ ಕೋರಿತ್ತು ಒಂಜಿ ಲೆಲ್ಯ ಪೀಸ್ ಅಂಚ ಬೇತೆ ಕೋರಿ ಇಜ್ಜಾಂಡ್ ಅಂಚ ಟಿಕ್ಕ ಮಂತಿತ್ತೆ ಅರೆಗ್ಲ 2 ಪೀಸ್ ತೀದಿತ್ತೆ ಆರವೆನ ಬತ್ ಅಂಚೆನೆ ಸಾಸ್ ಮುರ್ಕ ತಿಂದಿರು ಕುಲೊಂದು ಅಂಚೆನೆ ಬಜ್ಜಿ ಬಾಯಿಗೆ ಗೆಂಡ ಮಜ್ಜಿ ಪುರ ಕಂತಿತ್ತೇರು ಗೆಂಡ ಪುರ ಪಾಡ್ದು ಟಿಕ್ಕ ಮಂತಿತ್ತೆ ಇಂದೈತ ಕರ್ಚಿನ ಆಯ್ತ ಪೀಸಿಂದ ತಿಂತೀರು ಕರ್ಚಿಗಿನ ಅಂಚೆನೆ ಬುರ್ದು ಬರ್ತೇರು ಒಂದು ಯಾವ ಇತ್ತು ಫ್ರೈ ಆಯ್ನ ಇತ್ತೆ ತಾರಾಯಿ ಪೊತ್ತೊನೆರೆ ಅಂತ ಎಣ್ಣೆ ಪಾಡೋಂಗ ಈ ನೀರುಳ್ಳಿ ಪಾಡೋಂಗ ಅಡ್ಡಿಗೆಲ್ಲ ಬೇಸೊಪ್ಪು ಪಾಡೋಂಗ ಇತ್ತೆ ಬೆಳ್ಳುಳ್ಳಿನ ಪಾಡೋಂಗ ಇನ್ನೊಂದು 2 ಪೂದಿ ಬಿತ್ತ ಅವೆಲ್ಲ ಪಾಡೋಂಗ ಇತ್ತೆ ಕಲರ್ ಚೇಂಜ್ ಆಂಡ್ ನಾನು ತಾರಾಯಿ ಪಾಡೋಂಗ ಇತ್ತೆಂದಕ್ಕೆ ಒಂದು 2 ಸ್ಪೂನ್ ಹಾಕಿ ಮಂಜಳ ಪಾಡೋಂಗ ತಾರಾಯಿ ಫ್ರೈ ಆಯ್ನ ಯಾವು ಈತ್ ಎಡ್ಡೆ ಪರಿಮಳ ಬರೋದುಂಡು ಆತ್ ಫ್ರೈ ಮಲ್ಪೊಡು ನಾನು ಇಲ್ಲಿ ಇತ್ತೆ ಚೂರು ಗೇರು ಬೀಜನ ಫ್ರೈ ಮಲ್ತೊಂಗ ಜಾಸ್ತಿ ಕಪ್ಪಾಯರ ಬಲ್ಲಿ ಕಂಚಿ ಸ್ಮೆಲ್ ಬರ್ಕೊಂಡು ಈತ್ ಕಾಯಿನ ಯಾವು ನನ್ನ ಇಂದೆಟ್ಟು ಎಣ್ಣೆ ಉಂಡು ಇಂದೆಟ್ಟು ಆಪುಜಿ ನಮ್ಮ ಬೇತೆ ಒಂಜಿ ರಾಜ ನಡು ಚೂರು ಕಸ್ಕಸನ ಚೂರು ಫ್ರೈ ಮಾಡ್ತಾ ನೋಡು ಕಸ್ಕಸ್ ಚೂರೇ ಯಾವು ಜಾಸ್ತಿ ಬುಡ್ಚಿ ಒಂಜಿ 1/4 ಸ್ಪೂನ್ ದಾತು ಕಸ್ಕಸನ್ ಚೂರು ಬೆಚ್ಚ ಮಲ್ತೊಂಡ ಯಾವು ಅವು ಬೇಗ ಕರ್ಚುಂಡು ಐಪಿ ಚೂರೇ ಚೂರು ಬೆಚ್ಚ ಮಲ್ತೊಂಡ ಯಾವು ಯಾವ ಕಲರ್ ಚೇಂಜ್ ಆಂಡ್ ನಾನು ಈ ಕೊರಂಟನ್ನ ಕಸ್ಕಸನ್ನ ಬೊಕ್ಕ ಒಟ್ಟಿಗೆ ಪಾಡೋಮೇಲೆ ರೂಕಿಯಾನಿ ಮಸಾಲೆ ಸಾಮಾನ್ ಪೂರ ಬೊಕ ಮುಂಚಿ ಬೊಕ ಪುಳಿ ಪೂರ ಒಂಜಿ ಮಿಕ್ಸಿಡ್ ಕಡೆ ಒನ್ನೆ ಸಣ್ಣ ಮಂತದು ಪಂಡ ಸುರುತಂತೆ ಮುಂಚಿದಾರೆ ಬೋರ್ಡ್ ಹಾಕುಡು ಐಕ್ ತಾರಾಯಿನ ಗ್ರೈಂಡರ್ ಕಡೆರೆ ಪಾಡುವೆ ಬನಲೆಡ್ ಎಣ್ಣೆ ಉಂಡತ್ತೆ ಅಂಚ ಅಂದೆಟ್ಟೆ ಕೋರಿನ ಬೆಯ್ಯರೆ ದೀಕ ಸುರುಕು ನೆಕ್ಕೆ ಒಂತೆ ತುಪ್ಪ ಪಾಡೋನ್ಗ ಒಂಜಿ ಮಲ್ಲ ನೀರುಳ್ಳಿ ಎಕಡೆ ತೋಚ್ಪಾಯೆ ಅವೆನಿತ್ತೆ ಪಾಡೋಂಗ ಒಂಚರಂಜಿ ಗಡ್ಡೆಗೆಲ್ಲ ನೀರು ಸೊಪ್ಪು ಮುಂಚಿದ ಅರೆಪ್ಪು ಕಡೆದ ಹಾಕ್ತಂಡು
ಮುಂಚಿದಾರೆ ಪೊಮುಲು ಸಣ್ಣ ಕಡೆ ಒಂದುಂಡು ನಿತ್ತೆ ಕೋರಿ ಬೆಯ್ಯರೆ ದೀನಗನಂತೆ ಪಾಡೋ ನೋಡು. ಮತ್ತೆ ಕೋರಿನ ಪಾಡೋ ಈಗ ಇತ್ತೆ ಒಂಜೆ ಅರ್ಧ ಲಿಂಬೆ ಪುಳಿ ಇಜ್ಜಿನ ಒಂಜಿ ಅರ್ಧ ಕಪ್ ಕೊಜಪ್ಪಾಡು ಬೊಕ್ಕಲ ಟೇಸ್ಟ್ ಹಾಕೊಂಡು ಕೋರಿದ ಸಾರು. ಉಪ್ಪು ಪಾರ್ದು ಒಂತೆ ಕೊಟ್ಟು ಬೇಯರೆ ದೀಕ ಒಂತೆ ಬೇಯ್ತೊಂದು ಬನ್ನಾಗ ಬೊಕ್ಕ ನಮ್ಮ ಮುಂಚಿದ ಅರೆಪುನು ಪಾಡ್ನಾಂಡು ಕೆಲವು ಇಂಚೆನೆ ಬೇಯ್ಯಡು ಬಾಯಿ ಮುಚ್ಚಿದು ಬೇಯರದಿಂದಾಂಡು ಅರ್ಧ ಅರೆಪುನು ದಿವೋನ್ಗ ಕೋರಿ ಬೇಯ್ನಾಗ ಪಾಡ್ರೆ ಬಾಕಿದೇನು ಗ್ರೈಂಡರ್ಗೆ ಪಾಡೊಂಡಾಂಡು ಕಸ್ಕಸ್ ಕೊರಂಟನ ಐಕೆ ಪಾಡೊಂಡಾಂಡು ಇತ್ತೆ ಒಂತೆ ಬೇಯ್ತೊಂದು ಬತ್ತಂಡು ಕೊದಿ ಬೈದಡು ಇತ್ತೆ ಮುಂಚಿದ ಅರೆಪ್ಪುನು ಪಾಡ್ದು ಒಂತೆ ಕೊಡ್ತು ಬೇಯ್ಪಾಕ ಇಂಚ ಮಲ್ತಂಡ ಕೋರಿ ಎಡ್ಡೆ ಒಯ್ತೊನೋಡು ಖಾರ ಪುಳಿನ ಪೂರ ಒಂತೆ ಕೊಟ್ಟು ಇಂಚೆನೆ ಮುಂಚಿದ ಅರೆಪುಡು ಬೇಯ್ಯಡು ಮುಂಚಿದ ಅರೆಪುಡು ಕೋರಿ ಸೋಕಾದು ಬೇಯ್ತಂಡು ಅಂಚನೆ ಮುಂಚಿದ ಅರೆಪುಡು ರಾಜಿಂಡು ನನ್ನ ನೆಕ್ ತಾರೈ ಕಡೆ ದಿತ್ತಿನೇನು ಕೂಟುಗ ನನ್ನ ಕಡೆನಾತ್ ಸಾರು ಮಂದ ಹಾಕೊಂಡು ಬೊಕ ತೆಲ್ಪು ದಿನಾತ್ಲ ಇಂದು ಮಂದನೆ ಹಾಕೊಂಡು ಕಸ್ಕಸ್ ಇಡ್ಲ ಗೇರು ಬೀಜ ಇಡ್ಲ ಮಂದನೆ ಹಾಪುನಿ ಎದ್ದು ತೆಲ್ಪು ದಿಂಡಲ ನೀರು ಬಾರಿ ಲಾಯ್ಕಡ್ ಕಮ್ಮೆಣ ಬರೊಂದುಂಡು ಸಾರು ಖಾಲಿ ಅರೆಪುಡೆ ಈತ್ ಕಮ್ಮೆಣ ಬರೊಂದುಂಡು ನನ್ನ ಕೊದ್ದಿನಾಗ ಕಸ್ಕಸ್ ದಂಚೆನೆ ಘಮ ಪರಿಮಳ ಬತ್ಕೊಂಡು ಕಜಿಪ್ಪು ಕಸ್ಕಸ್ ಒಂಜಿ ಸ್ಪೂನ್ ದಾತು ಪಾಡಲೆ ಎಡ್ದೆಚ್ಚ ಪಾಡ್ರೆ ಬಲ್ಲಿ ಕಸ್ಕಸ್ ಒಂಥರ ಅಮಲ್ ಒಂದು ಪನ್ಪೇರು ಬಾರಿ ಅಮಲ್ಗೆವು ನಲ್ಲ ದಪ್ಪ ಉಂಡು ನನ್ನ ಒಂತೆ ನೀರು ಮೈಪೊಡ ಹಾಪುಂಡು ನಾನಲ್ಲ ಯಾನಿತ್ತೆಂದೆ ನನ್ನ ಬೇತೆ ಮಣ್ಣದ ಬಿಸಲಿಗೆ ಪಾಡೋನುವೆ ಒಂಜಿತ್ತೆ ಕೊದಿ ಬರ್ತೀನಿ ಹೊರದೆತ್ತೆ ಒನ ಸಾಯಿನೆ ಪಂಡ ಎಲ್ಲ ಮುಟ್ಟ ಇಂದೆಟ್ಟೆ ತೀಂಡ ಎಡ್ಡೆ ಹಾಪುಜಿತ್ತೆ ರಾತ್ರಿಗೆ ಈತ್ಲ ಮುಗ್ಗಿ ಅಂದು ನಮಕ್ ಕೋರಿದ ಕಜಿಪು ಸಾರು ರೆಡಿ ಆಂಡು ಕೊದ್ದಿಯೊಂದುಂಡು ಯಾವು ಕೋರಿಲ ಎಡ್ಡೆ ಬೇಯ್ದುಂಡು ಅತ್ತು ಬೇಯ್ದುಂಡು ಅತ್ತು ಕೊದ್ದಿಂಡು ಯಾವು ನನ್ನ ಜಾವನ್ಗ ಇತ್ತೆ ಸೀರ ಮಲ್ಪೆರೆ ಒಂಜಿ ಕಪ್ಪು ದಾತ್ ರವ ಸಪುರ ರವ ಆತೆ ಸಕ್ಕರೆ ಒಂಜಿ ಚೂರು ಕಲ್ಲರ್ ಒಂಜಿ ಏಲಕ್ಕಿ ಅಂಚನೆ ಗೇರು ಬೀಜ ತುಪ್ಪ ಸುರುಕು ತುಪ್ಪ ಮೈತದ ಗೇರು ಬೀಜನ ಫ್ರೈ ಮಲ್ತದೆ ತೊನ್ಗ ಎನ್ನ ಕ್ರಮದಾದ ಪಂಡ ಕೇಕೆ ಕಟ್ಟಿಂಗ್ ಮನ್ಕೊಡೊಂದು ಇಜ್ಜಿ ಬರ್ಡೇಗೆ ಅಕ್ಲಿಗೆ ಹೂವು ಇಷ್ಟನ ಅವು ಮಲ್ತು ಕೊರಡೊಂದು ಎನ್ನ ಕ್ರಮ ಅಂಚ
ಯಾನ ಆಯುಷಗ್ಲಂಚೆನ ಈಗ ಸೇಮೆದ ಪಾಯಸ ಪಂಡ ಇಷ್ಟ ಪಂಡ ಆಯನ ಬರ್ಡೇ ಸೇಮೆದ ಪಾಯಸನೇ ಮಲ್ದಿನಿ ಪಂಡ ಬೊಕ್ಕ ಸೆಲೆಬ್ರೇಟ್ ಮಲ್ಪುನಂದಿತ್ತಂಡು ಬೊಕ್ಕ ಈ ಲಾಕ್ಡೌನ್ ನೋಡ್ದ ಹತ್ರ ಓಲ ಆಯ್ಜಿ ಕರೆಂಟ್ ಯಾವ ಕೈ ಆಯ್ನ ತುಪ್ಪಾಗ ರವನ್ ಪಾರ್ದು ಫ್ರೈ ಮಾಡ್ಕೊಂಡ ರವ ಫ್ರೈ ಮಾಡ್ಕೊಂಡಾಗ ಒಂಜಿ ಬೇಳೆ ಉಂಡು ಇಂದೇ ಕಪ್ಪುಡು 2 ಕಪ್ಪು ನೀರು ಮುಲ್ದೀತೆ ಅಂಚನೆ ಒಂಜಿ ಏಲಕ್ಕಿನ ಗುದುದು ಪಾಡೋನ್ವೆ ಅಂಚನೆ ಮುಲ್ದೀತಿನ ಕಲ್ಲರ್ ಇತ್ತೆಂದೇನೆ ಆಮೇಟ್ ಕೊದಿಪೆರದಿ ಓಡು ಮುಲು ಫ್ರೈ ಆನಾಗ ಆಮೇಟ್ ನೀರು ಕೊದಿಪುಂಡು ಜಾಸ್ತಿ ತುಪ್ಪ ಹೊರನ್ನೇ ಪಾಡ್ದು ಫ್ರೈ ಮಾಡ್ಕೊಡು ಬಂದಿಜ್ಜಿ ಬೊಕ್ಕ ನಮ್ಮ ನೀರು ಪಾಡ್ದು ಮಲ್ಪನ ಗೊಂತೆಂತೇನೆ ತುಪ್ಪ ಪಾಡನೊಲಿ ಜಾಸ್ತಿ ತುಪ್ಪ ಫಸ್ಟಿಗೆ ಪಾಡೊಂಡ ಇಡ್ಡೆ ಫ್ರೈ ಹಾಪುಜಿ ಸೀರಾ ಗರಿ ಗರಿ ಅದು ಬರ್ಪುಜಿ ಮುದ್ದೆ ಮುದ್ದೆ ಹಾಪುದು ಇತ್ತೆ ಕಲರ್ ಚೇಂಜ್ ಆಂಡ್ ಎಡ್ಡೆ ಫ್ರೈ ಆಂಡ್ ಇದು ಫ್ರೈ ಆಯ್ನ ಯಾವು ಯಾನಿತ್ತೆ ಮುಲು ಪಾತ್ರೆ ಚೇಂಜ್ ಮಲ್ತೆ ದಾಯ ಪಂಡ ಐಟೆ ಪಾಡ್ನ ಕೊದಿಪುನಗ ರಟ್ಟುಂಡು ಬಂದಂತೆ ಮಲ್ಲೆಕ್ ಪಾಡೊಂಡೆ ನಿಕುಲು ಮಲ್ಲ ಪಾತ್ರೆಡೆ ಫ್ರೈ ಮಲ್ತಂಡ ಐಕೆ ಈ ಕೊದಿದೀತಿನ ನೀರನ್ನು ಪಾಡೊಂಡಾಂಡ್ ಒರನ್ನೇ ಪಾಡು ನೋಡ್ಚಿ ಕಲಡ ಒಂದು ಚೂರು ಚೂರು ಪಾಡೊಂದುಪ್ಪಲೆ ನೀರು ಕೊದಿಪುನಗನೈತ ಏಲಕ್ಕಿದ ಚೋಲಿನ ಪೆಜಿದೆಪ್ಪೊಲಿ ದಾಯ ಪಂಡ ತಿನ್ನಗ ತಿಕ್ಕೊಂಡು ಇಜ್ಜಿಂಡ ಐಕ್ ಬೊಕ ಮುಲು ನೀರು ಪಾಡಿನೇ ಸಕ್ಕರೆನ್ಲ ಪಾರ್ದು ಅಂಚನೆ ಫ್ರೈ ಮಲ್ತೀತಿನ ಗೋಡಂಬಿನ್ಲ ಪಾರ್ದು ಲಾಯ್ಕಡು ಮಿಕ್ಸ್ ಮಲ್ತೊಂಡಾಂಡ್ ಇತ್ತೆ ಮಿಕ್ಸ್ ಮಲ್ತೊಂದಿಪ್ಪುನಗ ಮಿಡ್ಲು ತುಪ್ಪನ ಆ್ಯಡ್ ಮಂತೊಂದು ಮಿಕ್ಸ್ ಮಲ್ತೊಂಡಾಂಡ್ ಪೂರ ಬಾಜನ ಬುರ್ದು ಬರ್ಪುಂಡು ಸೀರ ಅಪಗ ಸೀರ ಕರೆಕ್ಟ್ ಅದು ರೆಡಿ ಅಂದ್ ಅರ್ಥ ತೂವೊಂದುಲ್ಲದ ಬಾಜ ನಡ್ದು ಬುಡೊಂದುಂಡು ಇಂದು ನಾನ್ ಸ್ಟಿಕ್ ದಾಲತ್ತ ಅಲ್ಮಿನಿಯಂ ಪಾತ್ರೆಡ್ ಈತು ಶೋಕುಡು ಬುಡೊಂದುಂಡು ಪಂಡ ಸೀರಾ ರೆಡಿ ಆಂಡ್ ಪಿದೈ ಕುಲೊಂದೇರು ಟಿವಿ ತಗೊಂಡು ನಮ್ಮಲ್ಲ ಒಂಜಿ ಸರ್ಪ್ರೈಸ್ ಕೊರ್ಕ ಎಂಚ ಬೈದುಂಡು ಸೀರಾ many happy returns of the day. ಥ್ಯಾಂಕ್ ಯು. ಬಚ್ಚು ಯಾನ ಕೇಕ್ ಮಲ್ದಿ ಮಕ್ಕಳು ಕೇಕ್ ಮಲ್ದೇರು ಯಾನ ಸೀರಾ ಇದು ಕೇಕ್ ಆದ ಇಷ್ಟ ಸೀರಾ ಖುಷಿ ಬೇರೆ ಎಂಕು ಸೀರೆ ಎಷ್ಟೇ ಸೀರಾ ಪಾಯಸ ನಾನು ಒನ ಸಾಕಿಲ್ಲ ಏನು ಸಾಕಿಲ್ಲ ಒಂಚೂರು ಜಾಲ್ಡ್ ನಡಪೋಲಿ ಪನ್ನಾಗ ಬರ್ಸ ಬರೊಂದುಂಡು ಬೇಲೆ ಪುರಾಣ ನಿಕುಲು ಜಪ್ಪುನಾ ಜಪ್ಪುಡು ಸಂಚೆ ಪಾತೆರ್ಗ
ಹೆಂಚ್ಕೊಳ್ಳಿ ಒಂಚೂರು ಪಾತೆರ್ಗ ಇದನ್ನ ಚರ್ಮುರಿನ ಮಾತಾ ಪುಗರ್ವೇರಿ ಚುನ ಫ್ಯಾನ್ ಒಂಚೂರು ಇರುದಿಲ್ಲ ಇದನ್ನ ಚರ್ಮುರಿನ ಮಾತಾ ಪುಗರ್ವೇರಿ ಬಾರಿ ತಿರ ಚರ್ಮುರಿ ಅತ್ತು ಬಾರಿ ಶೋಕ್ ಎಕ್ಸ್ಪ್ಲೈನ್ ಮನ್ಪವರಿಗೆ ಬಾರಿ ಶೋಕ್ ಪಾತೆರ್ಗೆ ಪಾತೆರ್ರೆ ಯಾನ್ಲ ಮಸ್ತ್ ಪಾತೆರುವೆ ಎಂಕಲ ಮಸ್ತ್ ಪಾತೆರಡು ಆಂಡ ಕ್ಯಾಮರಾ ಆನ್ ಆನಂಗ ಎಂಕ್ ದಾದ ಪಾತೆರಡು ಒಂದೇ ಗೊತ್ತಾಪುಜಿ ಯಾನ್ ಇಡೀ ದಿನ ನಿಕಲ್ಡ ಪಾತ್ರೆ ಒಂದೇ ಎನ್ನ ಮೈಂಡ್ ಎನ್ನ ಮನಸ್ಸಿನ ಪಾತ್ರೆ ಒಂದೇ ನಿಕಲ್ಡ ಇಂಚ ಪನೋಡು ಅಂಚ ಪನೋಡು ಒಂದು ಅವು ಕ್ಯಾಮರಾ ಆನ್ ಆನಾಗ ಇಂಕ ಓಲ ನೆನಪೇ ಬರ್ಪುಜಿ ಬರೇದಿ ಉಂಡಲ್ಲ 4 ಲೈನ್ 1 ಲೈನ್ ಮಾತ್ರ ಪನ್ಪೆ ಹೌದಾ ಅಂಚನ ದೇ ಇವಾಗ ಮಸ್ತ್ ಜನ ವಿಶ್ ಮಾಡ್ತಾರೆ ಥ್ಯಾಂಕ್ಸ್ ಬಂದ್ರೆ ಮಾತೆರೆಲ್ಲ ಎಂಕ್ ಬರ್ತ್ಡೇ ವಿಶ್ ಮಾಡ್ತಿನಾಗ್ಲೇ ಥ್ಯಾಂಕ್ಸ್ ಮಸ್ತ್ ಜನ ವಿಶ್ ಮಲ್ದೇರು ಖುಷಿ ಟಿಪ್ಪುಲೆಣ್ಣ ಹ್ಯಾಪಿ ಬರ್ಡೇ ಅಣ್ಣ ಮಸ್ತ್ ಜನ ವಿಶ್ ಮಲ್ದೇರು ಅಕ್ಲೆ ಪೂರ ಎನ್ನ ಸೈಡ್ ಇಡ್ಲ ಥ್ಯಾಂಕ್ಸ್ ಆರ್ಲ ಥ್ಯಾಂಕ್ಸ್ ಪಂಡೇರು ನಿಕಲ್ನ ಈ ಮೋಕೆಗ್ ಎಂಕುಲು ಋಣಿ ಇಂದು ಪನೊಲಿ ಬೊಕ್ಕ ದಾಲೆಂಡ ಓಡ್ಸಿಜ್ಜಿ ನಿತಿನ್ ಪೂಜಾರಿ ಪಂತೇರು ಬೊಕ್ಕಲ ಇರ್ನ ಹ್ಯಾಪಿ ಮೂಮೆಂಟ್ಸ್ ಶೇರ್ ಮಲ್ಪ್ಲೆಕ್ಕ ವಿಡಿಯೋ ಬೊಕ್ಕಲ ಶೋಕ್ ಹಾಕ್ನು ಹ್ಯಾಪಿ ಮೂಮೆಂಟ್ಸ್ ಎಂಕಲ್ನ ಫನ್ನಿ ಮೂಮೆಂಟ್ಸ್ ಜಾಸ್ತಿ ಇಪ್ಪುನು ಎಂಕಲ್ನ ಏಪಲ ಫನ್ನೇ ದಾದ ಪನ್ಪುರು ಒಂಥರ ಮೇರ ಕಾಮಿಡಿ ಅಂಚ ಕಾಮಿಡಿಂದೇ ಪನೊಲಿ ನಮ್ಮ ಫನ್ನಿ ಹ್ಯಾಪಿ ಇರ್ದು ಜಾಸ್ತಿ ಫನ್ನಿ ಇತ್ತನ ಹ್ಯಾಪಿಯೇ ಎಂಕ್ ದಾತ ಪನೋಡೊಂದು ಗೊತ್ತಾಪುಜಿ ಪೂರ ನೆನಪು ಮಲ್ತಿಪ್ಪೆ ಅಂಡ ಪಾತೆರ್ನಾಗ ಪೂರಲ ಮರಪುಂಡು ತೂಕ ಇನಿ ದಾಲ ನೆನಪ ಒಂದಿಜ್ಜಿ ನೆನಪನಾಗ ಪನ್ಕ ದಾಲಾವಡ್ ಯಾನೆ ಗ್ರೇಟ್ ಕೋರಿ ಸಾರು ಬೊಕ ಕೋರಿ ರೊಟ್ಟಿ ಕಂತೀನಿ ಸೀರಾ ಮಲ್ತಿಜ್ಜ ಯಾನೆ ಗ್ರೇಟ್ ಅಂಚನಿನ ಬರ್ತ್ಡೇ ಮಾಡಿ ಯಾರು ಮಾಡ್ತಿದ್ದೀರ ಕೇಕ್ ಕೂಡ ಇದ ಕೇಕ್ ಇಷ್ಟ ಇಜ್ಜತ ಯಾನ್ ಕೇಕ್ ಮಲ್ಪ ಪ್ಲೇಟ್ ಇತ್ತೆ ಅಂಚ ಯಾನ 12 ಗಂಟೆ ವಿಶ್ ಮಾಡ್ತೀಯಾನ ಇರು ಕಾಂಡೆನೆ ವಿಶ್ ಮಾಡಿ ಇರು ಕಾಂಡೆನೆ ಸ್ಟೇಟಸ್ ಲ ಬಾರ್ದಿ ಹಿರೇ ಕಾಣೆ ಮುಟ್ಟಲ ಗೊತ್ತಿತ್ತು ಕೇಕ್ ಮಾಡ್ದಾರ 2 ಜನ ಯಾನ್ 12 ಗಂಟೆ ಮುಟ್ಟ ಕುಲ್ದು ಸ್ಟೇಟಸ್ ಪುರ ಬಾರ್ದೆ ಯಾನೇ ಗ್ರೇಟ್ ಎಂಕೆ ಬೋಕೆ ಜಾಸ್ತಿ ಕೇಕ್ ಮಾಡ್ತಾರೆ ಕೇಕ್ ಸೋಕ್ ಹಾಕ್ತೀಯಣ್ಣ ಸೀರಾ ಸೋಕ್ ಹಾಕ್ತಿದ್ದ ಕೇಕ್ ಸೋಕ್ ಹಾಕ್ತಿ ಕೇಕ್ ಪುದಾರ ಬರ ಬರೀತಾರೆ ಪುದಾರ ಬರೀತಿದ್ದಾರೆ ಪುದಾರ ಬರೀತಾರೆ ಆರೊಂದು ಬರ್ತೀನ ಅಂದು ಅವು ಕಾಂಡೆತ್ತು ಸರಿ ರಾತ್ರಿ ಸೋಕಿತ್ತು ಮಾತ ಪುಗಾರ ಇತ್ತು ಕೇಕ್ ಅಂದು ಗೊರ್ಲೆ ಅಂದು ಎಣ್ಣನೆ ಯಾನೆ ಗ್ರೇಟ್ ಕಡೆಕ್ಲ ಗೊತ್ತಾಂಡಿ ಎಂಕೆ ಮೊಕ್ಕೆ ಜಾಸ್ತಿ ಯಾನ್ 12 ಗಂಟೆ ಮುಟ್ಟ ಫುಲ್ ಸ್ಟೇಟಸ್ ಮಾಡ್ತಿದ್ದೆ 12 ಗಂಟೆ ಮುಟ್ಟ ಫುಲ್ ಕೇಕ್ ಮಾಡ್ತಿದ್ದೆ ಯಾನ್ ವಿಶ್ ಮಾಡ್ತಿದ್ದೆ 12 ಗಂಟೆ ಸ್ಟೇಟಸ್ ಯೂಟ್ಯೂಬ್ ಕಮ್ಯುನಿಟಿ ಬಾರ್ದೆ ವಾಟ್ಸ್ಆಪ್ ಬಾರ್ದೆ ಯಾನ ಬೂರೆಟ್ಲ ಮಾಡ್ದೆ ಕಡೆಕ್ಲ ಗೊತ್ತಾನೆ ಎಂಕೆ ಮೊಕ್ಕೆ ಜಾಸ್ತಿ ಕಡೆಕ್ಲ ಗೊತ್ತಾನೆ ಎಂಕೆ ಮೊಕ್ಕೆ ಜಾಸ್ತಿ ಕೇಕ್ ಮಾಡ್ತಾನೆ ರಾತ್ರಿ ಎಂಜಾಯ್ ಮಾಡೋದಾಗ್ಲೇ ಗೊತ್ತಿಲ್ಲ ಏನಕ್ಕೆ ಇತ್ತೆದ ಕಪಲ್ಸ್ ಆಲ್ಮೋಸ್ಟ್ ಅದು ಚೊರೆ ಆಪುನು ಫೈಟ್ ಆಪುನು ಇಂದು ಬೇತೆ ಸ್ಟೇಟಸ್ ಸ್ಟೋರಿ ವಿಶ್ ಅವು ಇಂದು ಪಂದು ಎಂಕುಲು ಜಸ್ಟ್ ಫನ್ನಿಗೆ ಇಂಚ ಮಲ್ತಂದುಲ್ಲ ಎಂಕ್ಲೆಗ ಅವು ಪೂರ ದಾಲೆಜ್ಜಿ ಎಂಕುಲು ಏಪಲ ಹ್ಯಾಪಿ ಆದೆ ಫನ್ ಆದೆ ಉಪ್ಪುವ ಜಸ್ಟ್ ನಿಕಲ್ನೆದುರು ಒಂಚೂರು ಎಂಟರ್ಟೈನ್ಮೆಂಟ್ ಆತೆ ಸೀರಿಯಸ್ ಆದತ್ತು ಓಕೆ ಕಟ್ಟಲಾಂಡ್ ರಾತ್ರಿ ಗಂಟೆ ಬರ್ಬಾರೆ ಭತ್ತ ಒಂದು 10 ಕಾಲ ಗಂಟೆ ನನಗೆ ಎಪ್ಪು ಆಯ್ತು ವ್ಲಾಗನ ಎಂಡ್ ಆರ್ ಮಲ್ಪೇರಿಗೆ ಬಾಯ್ ಬಾಯ್ ಗುಡ್ ನೈಟ್ ಇಡೇ ಬಿಟ್ಟ ಬರ್ತಾರೆ ಮುಲ್ತುರ್ದು ಸೀದಾ ಕೊಡ್ಸಿ ಒಂದು ಲೈಕ್ ಮಲ್ಪ್ಲೆ ಅಂಚನೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಟಿಕ್ಗ ಎಲ್ಲದ ವಿಡಿಯೋಡು ಆತ್ನೇಟ ಬಾಯ್ ಬಾಯ್ ಟೇಕ್ ಕೇರ್ ಮಿಸ್ ಯು ಆಲ್